Hi guys and welcome back to another new video. So ini kondana jatra start aatana anja itte already 8:30 and itte nama kondana jatra pepidodondulla. So en vlog malpoga and itte vlog start maltondulla. So yes fata then ready adikle tikwe. So yes finally I'm ready. Orma gante and itte popu vatte namaletun pore so nana popunu pona ganchene akkana klatikere akkalna tunna mottige popunu bassa barundijji daga nallakku so bassa battunda anda full gajibiji apnu so let's see poi alpa dada mata appu mata neknatike share manta so let's go bye dodda em cheppule dodde cheddu leri mami chitappa mobile attendance कैसा रखे ಕೆಸರು ಮಾತ್ರ ಕಂಡಪಟ್ಟೆ ಉಂಟದ ಅಕ್ಕ ಸೈತಕ್ಕ ಬರ್ತೀರಿ ಮೆಲ್ಲ ಏರಿ ಏದು ಜುಮ್ಕಿಗೆ ಓ 5 ರೂಪಾಯಿ ಓ ಬಲೆ ಎದುರ್ಬೇಕು ಗೋಡ ಅಮ್ಮ ಎರಿಗಂಡ ಬೋರ್ಡೆ ಪೂಜೆ ಕಮೆಂಟ್ ಮಾಡ್ತಲೆ ಹಾಲು ದೆತ್ತು ಕಡಿದ್ರು ಓದಲ್ಲಿ ಇದ್ದಾರೆ ಅವು ಮೇಯ್ನ್ ಆಗ್ಬೋಡೆ ಆದಮ್ಮ ಗೊಬ್ಬುಣನ ಚಿನ್ನದಾದ ಬೋಡು ಕಾಸುಂಡಿಗೆ 10 ರೂಪಾಯಿ ಕಾಸುಲ ಕೊರ್ಪೇರಿಗೆ ಅవి ಕನ್ಫ್ಯೂಸ್ ಆಗ್ತೇ ಫುಲ್ ಎತ್ತ ಓನರ್ ಇಜ್ಜೇರಿಯಾ ₹100 ದಾಟಿಕು ನಮ್ಮ ಇತ್ತೆ ಅವಳದು ಗೊಬ್ಬರ ಬಾರ್ದಿಲ್ಲ ಇದೇಟ್ಟು ದಾದ ಕೊಡ್ತಕ್ಕ ಒಂಜಪ್ಪುನಿ ಒಂಜೆತ್ತಿನ ಅಂಗಡಿಗೆ ನಮ್ಮ ಪೋಂದುಲ್ಲ ಇತ್ತೆ ಲಾಸ್ಟ್ ಚಾನ್ಸಿಗೆ ಬಿರುಂಜ ಅಂಗಡಿಗೆ ಬರ್ತೀರಿ ಮಕ್ಕಳು ಆಗ ಓಲ ಇಷ್ಟ ಆಪುಜಿ ಮಾತ್ರ ಇನ್ನು
ರಿಕ್ಷಾ ಟ್ಯಾಂಕರ್ ₹20 ಲಾಸ್ಟ್ ನಂಬರ್ ಬನ್ನಿ ₹20 ಒಂಜಿ ನಂಬರ್ ಉಂಟು ₹20 ರಟ್ಟು ನಂಬರ್ ಬಾಕಿ ಉಂಟು ಮೇಡಮ್ ರಟ್ಟು ಲೀಟರ್ ಬೇಕೆ ರನೇ ನಂಬರ್ ಒಂಜಿ ನಂಬರ್ ಬಾಕಿ ಎಕ್ಲಾಗಿದೆ ಎಷ್ಟು ₹100 ನಾಲ್ಕೆಲ್ಲ ಬೇಡ ಒಂದು ಬೇಕು ಸದ್ಯಕ್ಕೆ ಎಷ್ಟು ಬೇಕು ಇದು ₹10 ಅಂಗಡಿ ಶೋಕ್ ಉಂಡತ ಮಾತ್ರ ₹20 ಕೋರ್ತಿನ ಸೈದಕ್ಕ ಪೋಪನ್ ಮಾತ್ರ ನೋಲದು ಎಕ್ಕೊಂದಿಜ್ಜೇರು ಐ ಲವ್ ಯುಗೆ ಐ ಹೇಟ್ ಯು ಮಂಗಿ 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 ಚಿನ್ನ ಬಿಳಿ ಬೋಡ ಕೊರೋನಾ ದೇತಾನೆ ಎಷ್ಟಿದಕ್ಕೆ ಹಲೋ ಹಲೋ ಹಾಯ್ ಹಾಯ್ ಮಾತ್ರ ರೇಟ್ ಮಾತ್ರ ಜಾಸ್ತಿ ಅದು ಕಂಡಬಟ್ಟೆ ಹೋಯ್ಬೇಕ ಅಮ್ಮ ₹20 ಒಂದು ಬಟ್ಟೆ ಅಮ್ಮ ಬೇತದೆ ತನ್ಗಮ್ಮ ಹೇಗೆ ಈನೀಗ പോയിനി പണ്ണ പോയിനി സപ്ലി ಮೂಜಿ ಹಾ ಮಂಜು ನಾಡಿದಾರ ಮೂಜಿ ಮೂಜು ಕೂಡ ನವಳುಂಡು
ಬರ್ತೀನಿ ಪೇಮೆಂಟ್ ಅಂತ ఆమె ఇంకొంది బోడిత్తేనమ్మా ಇವತ್ತು ಶೋಕೊಂಡು ಮಾತ್ರ ಇದಕ್ಕೆಷ್ಟು 50 ಇವಾಗೆ ಗೊಬ್ಬನದ ಅದನ್ನ ಕಮ್ಮಿ ಉಂಡದಮ್ಮ ಓಡೇಕುಂಬ ದೂರ ಬೊಕ್ಕ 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 ಅಡೆ ಬರ್ಚು ಬಲ ಬಲ ಇತ್ತೆ ಬಲ ಓ ಆಯನೆಲ್ಲ ತೂಯಿನ ಆಯ ಹುಕ್ಕೇನಂತೆ ಚಿನ್ನ ದೂರ ಕಿಬಿತ್ತ ಏತ ಎಲ್ಲ 50 50 ತೆಗಿಬಿಡಿ ಬೇತೆ ತೂಕ ಮೊಲ ಉಂಟು ಮಾತ್ರ దాన్ని దూకుంటలేగప్ప గూగుల్ పే పన్నగారు ఫస్ట్ మన్పడి అమ్మ బొక్క కాసుకోరు ಅಮ್ಮಂತುಲೆಗ ಕೈಟ್ ಗಣ್ಣು ಬತ್ತಂದೇರು ಹಂಗೆ ದೋಪ್ ಬತ್ತಂದೇರು ಏನನ್ನು ವಿಡಿಯೋಗ್ರಾಫರ್ ಬಂದು ಬಿಡ್ತೇವೆ
ಬಾ ಪಾಯಸ ಹಾಕಾಗ್ತಾನೆ. ಕರ್ನಾಟಕ ಓಲ್ ಅಕಲ್ ಕುರ್ಲಾರ ಇತ್ತಂದ್ರೆ ಪಾಯಸ ಆಗ್ತಾನೆ. ಅಬ್ಬ ಚಪ್ಪಲ್ ಸ್ಟಕ್ ಆತಂಡಿ, ಚಪ್ಪಲ್ ಸ್ಟಕ್ ಆತಂಡಿ. ವಾ ಕೆಸರಪ್ಪ. ಅರೊಂದು ಬಲ್ತನ್ ಬರ್ತಾರೆ ಕಡೆ ಇಸ್ಕೋ ದಿವಾನ್. ಬೇಗ ಬಲ ಪಿರಕ ಆದಕ್ಕೆ పోయింది వేస్ట్ అక్కలు పిరక ఆడొందు ಆಯ್ತು ಕೆಸರಾಯ್ತು. ಆಂಟಿ ಕೂಚಿ ಆಂಟಿನ ಮಿತ್ತ ಮರ್ಮಲ್ ಕೂಚಿ ಆಯ್ತು. ಮುನ್ನೊಂದು ನಕ್ಲು ಒಳ್ಳೆರಿತ್ತೆ ಬೈಜ್ಜೆ ಅನ್ನೋದ ಹೇಳ್ತಿ ಕುದಿಗೆ ಬಾಯ್ ಬಾಯ್. ಉಂಟ್ಲೆ ಮೋಲ್ ಕುಲ್ತಿದ್ದ ನಾನಲ್ಲ. ಎಸ್ ಬಾಯ್, ರೈಟ್ ಬಾಯ್. ಈ ಓಡೆ ಬಾಯ್. తన్వికి దాల సాటిస్ఫాక్షన్ ఇచ్చింది. ఎల్ల బిరపోయి రెండు సంట తిరిగి కాసి ಅಲ್ತ ಕೆಸರಿಗೆ ಕಾರನು ದೊಡ್ಡ ಜೈದೇರು ನಮ್ಮ ಮೂಲೈ ಪೋಯ್ ಆ್ಯಂಡ್ ಚೋ టైమింగ్ గుర్తుపోతుంది. మా బచ్చ సోల్జర్ బచ్చ నమ్మ తను యూఆర్ అండర్ అరెస్ట్. యూఆర్ అండర్ అరెస్ట్. బొక్క తిక్కగా వెంచమ్మ నీరు పడి నీకు ఉలై క్యాన్ తెప్పునా? క్యాన్ నుంచి తెప్పు, అంచ తెప్పునా? రాధవండి ತನಕ ಕರೆಕ್ಟರವಲ್ಲಿ ಈಗ ಒಬ್ಬೋಡು. ಇದಕ್ಕೆ ಈ ವಿಡಿಯೋನ ಎಂಡ್ ಮಾಡ್ತಂದಲ್ಲ. ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಅಂದ್ರೆ ವಿಡಿಯೋಗೆ ಲೈಕ್ ಮಾಡ್ತಾರೆ, ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿ ಜನ ಸಬ್ಸ್ಕ್ರೈಬ್ ಆಗಲಿ ಅಂಚೆನೆ ಕೊನೊಂದು ಈ ವಿಡಿಯೋನ ಎಂಡ್ ಮಾಡ್ತಂದಲ್ಲ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.